ಚರಿತ ಆಪರೇಷನ್ ನಾನು ಮರೆದು ಕೊಡ್ತೇನೆ ಬಲ್ಲೆ ನಮ್ಮ ಮುಲ್ತುರ್ದಿತ್ತೆ ನಮ್ಮ ಪಿದಾಡ್ನೆ. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲಾರ, ಹುಷಾರುಲ್ಲಾರ? ತುಲೆ ಅಂತೆ ರೆಡಿ ಆದ ದೂರ ಪೋಂದಲ್ಲ ಪಂಡ ಪುಚ್ಚನೊಂಜಿ ಆಪ್ರೇಷನ್ ತಂದು ಪಾರುಂಡು ಚೇರಿನ ಐಕೋಸ್ಕರ ಇತ್ತೆ ಪೋಂದ್ಲ. ಕಾಂಡ ಬೇಗ ಪೋಡು ಬರೆಕು ಆಪ್ರೇಷನ್ ಅಂಚೆ 8 ಗಂಟೆಗೆ ಪಿದಾರ್ದ ಮುಲ್ತೊಡ್ದು ಬಸ್ ಪೂರ ತೋಡು ಅಂಚೆ ಪೋಯಿ ಬಲಿ ಆಲ. ಬುಕ್ಕ ಸಣ್ಣ ಪೋಪ, ಸಣ್ಣಗಳ ರಜೆ ತಿಕ್ಕುಂಡು ಶಾಲೆಗೆ. ಐಕೋಸ್ಕರ ಇತ್ತೆ ಪಿದಾಡ್ನ್ಯಾನ ರೆಡಿ ಮಂತದಿ ಅದಲ್ಲೇ. ಹ್ಞೂ ಸರಿ ಪೋಯಿನಮ್ಮ ತೂಪುಂಡು ಚೆರಿಗೆ ಪಾಪ ಗೊತ್ತೇಜ್ಜಿ ಎಂತ ಅಂಡೇರಿಗೆ ಅದಾಡಿದ್ದು ಪೋದು ಬರ್ಕರ ಅಲ್ಲಿ ಚೂರು ಲೂಸ್ ಉಂಡವು. ಐಕೋಸ್ಕರ ಇತ್ತ ಕಟ್ಟೊಂದಲ್ಲ ಚೆರಿನ ತೂಕ ಎಂಚಾಪುಂಡು ಚೆರಿ ತೂವೊಂದುಂಡು ದಾನೆ ಬುಡ್ದಲ್ಲ ರೆಡಿ ಆದಾತಿನಿ. ಸಣ್ಣನು ಕಾತದ ಬಾಕಿ ಸಣ್ಣು ತಿಳಿ ದೂರ ಹಾಸ್ಪಿಟಲ್ಗೆ ಬನ್ಸ್ ಅಷ್ಟೆಲ್ಲ ತುಲೆ ಗೈಸ್. ಇಂದು ನಾಯಿ ಉಂಡು ಫುಲ್ ತುಲೆ. ನಾಯಿ ತುಲೆಗೆ ಅಯ್ಯೋ. ಹೌದು, ಬಹುಶಃ ತುಲೆ ಗಾಯ್ಸ್. ನಮ್ಮ ಹಾಸ್ಪಿಟಲ್ ಬುಡ್ದು ಬತ್ತ ಆಪರೇಷನ್ ನನಗೆ ಲೆಪ್ಪಿರಿಗೆ ದಾಪಣ ಮಸ್ತ್ ವೆಯ್ಟ್ ಮಂತೆಲ್ಲ ವೇಸ್ಟ್. ದಾಪಣ ವೇತ್ ಪೊರ್ತುಗೆ ಎಚ್ಚರಿಗೆ ಅಪ್ಪನ ಗೊತ್ತಿಜ್ಜಿ. ಎಚ್ಚರಿಗೆ ಆಯ್ಬಿಟ್ಟಿಗೆ ಕೊರ್ಪಣಿಗೆ ಐದು ದುಂಬು ಕೊರ್ಪುಜೆರ್ ಎಚ್ಚರಿಗೆ ಒಂದೆ. ಐಕೋಸ್ಕರ ಅಂದು ಓ ಮೂಲೆಡೊಂಜಿ ಒಂಜಿ ಮೂಲೆಡೊಂಜಿ ಹಾಸ್ಪಿಟಲ್ ಒಂದೊಂಜಿ ನಡಪೆರ ಉಂಡು ತುಂಡು ರಿಕ್ಷಾ ತೋಡು ದಾದ ದಾದಿತ್ತು ಮುಂಗುಸಿ ಅಲ್ಪ ಬಚ್ಚಿದ ಬೋಂಡಿಂಕ್ಲೆಗ್ ಪೊಕ ಅಲ್ತಿರ್ದು ಬರೋಡಿತ್ತು. ಪಿರ ಬರ್ರೆ ಉಂಡು ಅಕ್ಕನೊಟ್ಟಿಗೆ ಬುಕ್ಕದ ತಂದು ಬಾರೆ ಬುಕ್ಕ ತುಕ ತುಲೆ ಗಾಯ್ಸ್. ನಮ್ಮ ನಡ್ತೊಂದು ಪೋಂದುಲ್ಲ ಒಂಜಿ ಮೂಲೆಡ್ ಪರೀಕ್ಷೆ ಪೂರ ದಾಲಿಚ್ಚಿ. ನಾನು ಆ ಮಿತ್ತು ದಾದಪ್ಪ ಮುತ್ತಪ್ಪನ ಗುಡಿ ಮುಟ್ಟು ನಡ್ತೊಂದು ಪೋಡು. ಯಾನು ಬೈದಿನಿ ಜಿ ಸೈಡಿಗೆ ಇನ್ನೇ ಫಸ್ಟ್ ಬೈದೀನಿ ಅಲ್ಲ ಸಣ್ಣಲ್ಲ ಇಂಚ ಪೊಕಡಲ್ಪ ವೆಯ್ಟ್ ಮನ್ಪುಣಿ ಏರು ಮಧ್ಯಾಹ್ನ ಮುಟ್ಟ ಬಾಲ್ಪ ಕುಲ್ಯರ್ಲ ಪೂಜ ನಾಯಿ ದೊಗ್ದು ಪೂರ ನಾಯಿ ಫುಲ್ ಉಲ್ಲ ಜಾಸ್ತಿ. ಇಂಚ ಅದು ಫುಲ್ ಭತ್ತ ಎಂಕು ಸಾಕಾದ ಬೋಣಿ ದೊಂಬು ನಡ ಪೆರ್ಲ ಆಗಿದೆ ಪುಳಿ ತುಳಿಗೆ. ಓ ಬತ್ತನ ಪ್ಲೇಸ್ ಇಂಚ ಸಣ್ಣ ಇತ್ತ ಬತ್ತ. ಯಪ್ಪ, ನಾನು 4 ಗಂಟೆನ ಪಿರ ಪೋಯರು. 4 ಗಂಟೆ ಐತೆ ಅನ್ನೊಂಜಿ 3 ಗಂಟೆ ಪಿದರಡವು. ಅಕ್ಕ ನಮ್ಮ ತುರ್ಗು 4 ಗಂಟೆನ ಬರ್ಪಲ್ಲ ಆತನ ಮುಲ್ತೆ ಪಿದರಡು ಪಿರಾ ಪೋಡು ದಸ್ತಿನ ಈ ದೊಂಬುಗಂತ ಪೋಪುಡ ಮಾಡ ಸಾಕದು ಪೊಪ್ಪುಡಿ ತೆಂಚು ದೊಂಬು ಅವಳ ಕಾಡೆ ತಿಂಡಿದಾಲ ಮಂದಿ ಜಂಚೆ ಪೋತೀನಿ ಕಕ್ಕೆರ ಬರೋದ್ರಿ ಬಸ್ ಪೂರ. ಮತ್ತೆ ಒಂಜಿ ಒಣಸ್ ಮನ್ಪುಡ ಕಜಿಪ್ ಮಂತಿದ್ದು ಇದು ಪೋತೇರು ಬೂತಾಯಿ ಇದ ಕಜಿಪ್ಪು ಫಸ್ಟ್ ನೋಡು ಬುಕ್ಕ ತಿಕ್ಕುವೆ. ಪಿರ ಬತ್ತೆ ತುಲೆ ಕಾಡು ಬತ್ತಿತ್ತದ ಇತ್ತು ಪಿರ ಬತ್ತೀರ ನಾ ಇಲ್ಲಿ ಎಂಟು ನಾ ಇಲ್ಲ ಮಂತು ಬೊಬ್ಬೆ ಬೇಡ ತುಲೆ. ಹುಷಾರಿಜ್ಜ ಅಂದಿಯ ಪಾಪ ಬಲ. ನಾಯಿಲೆಗ್ ಪೂರ ಫೆಸಿಲಿಟಿ ಎಡ್ಡೆ ಉಂಡು, ಫ್ಯಾನ್ ಪೂರ ಉಂಡು ತುಲೆ. ಭಯಂಕರ ನಾಯಿಲೆ ಪೋಯಿ ಬಲ ತೋಂದುಂಡು ಬೋ. ಬತ್ತೇನೆ ಇಂಜಿ ಗುಡ್ಡು ಒಂಜಿ ಮೂಜಿ ನಾಲ್ ನಾಯಿ ಇಲ್ಲ. ಫ್ಯಾನ್ ಪೂರ ಉಂಡು, ಎಡ್ಡೆ ಉಂಡು ಜಾಲಿ ನಾಯಿಲೆಗ್. ಚರಿತ ಆಪರೇಷನ್ ನಾನು ಮರೆದು ಕೊಡ್ತೇನೆ ಬಲ್ಲೆ ನಮ್ಮ ಒಂಜಿ ಬರ್ತಾ ನಾಯಿಲು ಪೂರ ಉಂಡದು ಏರಗಾಂಡಲ ನಾಯಿ ಬೋರ್ಡ್. ಮಾತಲುಂಡು ಇದು ಲಾಗಿದ ಬತ್ತನೆ ಕೊಟ್ಟಾಯವ ಕುಚ್ಚಾಯ ಅವು ನಾಯಿ ಶೋಕುಂಡದ ಓಲಂಜಿ ಬಲ. ಓ ಉಂದಾದ ಉಂತುಲ್ಲ ಉಂಡು ಅವುಲ ತಂಕೋರ. ಐಸ ಪೊಮ್ಮಿ ಮೂಲ್ತಿಲ್ಲ ಅಕೊರ್ ಪೆರಿಗೆನ ಪೊಮ್ಮಿ ನೀಕ ಪೂರಾ ಬೋಡಿಯ. ಓಯ್ ಮ್ಯಾವ್ ಮ್ಯಾವ್. ಐಸ ಮೂಲ್ ಬಲ ಮೂಲ್ ಬಲ. ಉಂಡು ಶೋಕುಂಡಿಯ ಬೇತೆಯ ಉಂಡು ಶೋಕುಂಡಿಯ. Mummy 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 mummy. Bommi ಮೂಲನ ಲೆಪ್ಪುಂಡಿಯ ಪಾಪ ಮಾರೆ. ಪಾಪ ತೋಜುಂಡು ತೂನಗ. ಏತು ಜನ ಬುಡ್ ಬೇಜಾರಾಪುಂಡು ಇಂಚ ಪೂರ ಬುಡ್ರ ಬಂದಿತ್ತಿಲ್ಲ ಆಂಡ ಪಾಪ ಸಾಂಕೊಂಡು ಏರಾಂಡ ಈ ಪರ್ಸೆಂಟ್ ಕ್ಯಾಟ್ ಪೂರ ಸಾಂಕೊಂಡು ಇಂಚ ಪೊನ್ನುಲೆ ಕೊಂಚೂರು ಪಾಪ ಜೀವ ಉಂಟು. ಅಂದದ ಅವು ಕೊರ್ಪಾರ ಹುಷಾರಿಜಿ. ದಾದಾ ತಿನ್. ಲೂಸ್ ಮೋಷನ್ ಉಂಡು. ಕಮ್ಮಿ ಆಂದ ಮರ್ದು ಮಂತನ ಕಮ್ಮಿ ಆಂದೆ. ಆಗ್ತದೆ ಬೋಡ ಇದು. ಪಾಪ. ಅಯ್ಯೋ, ತೂಲೆ. ಕುಲ್ಲು ಐಟೇನಿ. ಹೈ, ಜೋರುಲ್ಲ ಪಾಪ. ಅವಳೆ ಪೂಳೆಯ ಅವು ಪಡ್ಚೇರಿ, ಅವಳು ಪಡ್ ಇಂದೇ ಪೊಮ್ಮಿನೆತ್ತ ಕಾರ್ ಕಟ್ಟಾತುಂಡಿಯ ಪಾಪ. ಲೆಪ್ಪುಣೆಯ ಲೆಪ್ಪುಣೆ ಹೌದಲ್ಲ ಬಡ್ಡೆ. ಪೋಣ ಮಂತದ ಅಟ್ಯಾಕ್ ಮನ್ಪುಲೆ ಕೊಂಡು ಬಾರಿ ಚೊರ್ಲ ದಾನೆ. ಒಂಜಿ ಕಿನ್ನಿಂದ ತೊನಗಂದಿಲ್ಲ ದೆಲ್ಲಿ ಉಂಡು ಅವೆ ಎಡ್ಡೆ ಉಂಡು. ನಂದು ಪೊರ್ಲು ನಮ್ಮೊಟ್ಟಿಗೆ ಬೇಗ ಒಂದು ಪಾಪ ತೋಜುನು. ಏತ್ ಏತ್ ಮಲ ಮಲತ. ಅಂದ್ ನಿಕ ನೆಲಂಜಿ ಕೊನಕನ ಒಂಜಿ ಅಯ್ಯ ಮಲ್ಲ ಕಲ್ವೆ ಆತಿತ್ತೆ. ಅಯ್ಯೋ, ಅದು ಕ್ಯೂತ್ ಕ್ಯೂತ್ ತುಲೆ. ಓ ಪಾಪ, ತುಲೆಗೆ ದೇನ್ ತೂಲೆ ಬೇಜಾರಾಪುಣದ. ಕ್ಯೂತ್ ಕ್ಯೂತ್ ಉಂದಕ್ಕೆ ಬಾರಿ. ಸ್ವಲ್ಪ ಒಂದು 5-6 ದಿನ, ಒಂದು ವಾರ. ಕಣಕ್ಕೆ ಬಾರಿ ಉಂಡು ಎನ್ನೊಟ್ಟು ಗೊಬ್ಬೊಂದು. ಇದು ಫ್ರೆಂಡ್ಲಿ ಲೆಕ್ಕ ಉಂಡು, ಖುಷಿ ಆಪುಂಡು. ನಾನು ತಲೆ ನಿಂಗೆ ಇಷ್ಟ ಅಂಡ್ ರಡ್ಡೆನ ಮಾತ್ರ ಕೊಂಡು ಬೇಜಾರಾಪುಂಡು ಸಪ್ರೇಟ್ ಮಾಡ್ತಾರಲ್ಲ. ತಾತಂದ್ರೆ ಬಾಯಿ ಮುಚ್ಚಿಕೊಳ್ದು ಆಪರೇಷನ್ ಅದು. ಮುಲ್ತುರ್ದಿತ್ತೆ ನಮ್ಮ ಪಿದಾಡ್ನೆ ಮುಲು ಪೂರ ನಾಯಿಲು ಪೂರ ಉಂಡು. ಅವಳು ಅವಳು ಪೋಯಿ ನಮ್ಮ ಅವು ಕಿನ್ನಿ ದೆತ್ತೊಂಡು ಎಣ್ಣೆ ಆಂಡ ಅವು ದಾದ ಪಂಡ ಐಕ್ ಒಂಚೂರು ಹುಷಾರಿಜ್ಜಿಗ ಬೇರೆ ಹುಷಾರಿಜ್ಜನ ಕಮ್ತದ ಬರ್ನೆ ಟ್ರೀಟ್ಮೆಂಟ್ ನಡತೊಂದು ಉಂಡಿಗೆ. ಅಂಚೆ ಬುಕ್ಕ ನಮ್ಮಲ್ಪ ಬೇತೆ ಪುಚ್ಚೆಲ್ಲ ಉಂಡು, ಐಕ್ ಎಫೆಕ್ಟ್ ಆಯ್ರ ಬೆಳೆದ. ಆನೆಯವ್ರು ಅಂಚೆನೆ ಇಂಚೆನೆ ಕೊಂಡೊಂದಿತ್ತ ಮುಲ್ತುರ್ದು. ಬುಕ್ಕ ಎಂಕಲ ಪೂರ ಪುಚ್ಚ ಸೈದಿತ್ತು ಐಕುಲ ಪಗಾರ್ದು. ಐಕೋಸ್ಕರ ಬೊಡ್ಚಿದಂಡೆ. ಬುಕ್ಕ ಅವ್ರು ಅಡ್ಡು ಶೋಕಿತ್ತು ನಾನು ಜೋಡಿಕೊಂಡ ಮಸ್ತ್ ಪುಚ್ಚೆ ಉಂಡು. ಐಕೋಸ್ಕರ ಬೊಡ್ಚಿನ ಅಂಡ್ ತುಲೆ ಏರಲ್ಲಿ ಇಂಚ ಪುಚ್ಚ ಕಾಸು ಕೊಡ್ದೆ ಇಂಚ ತೊಂಡ ಐಕೊಲ ಅಂಚೆ. ಪಾಪ ತುನು ಬೇಜಾರಾಪುಂಡು ಪಾಪ. ನಮ್ಮ ತೂಯಿನ ಪೆಟ್ಟಿಗೆ ಒಬ್ಬಲಿಪುಂಡು ಅವಳು ಏಷೋ ಗೊಬ್ಬುಂಡು. ಅದೇ ಒಂಜಿ ಗೊಬ್ಬ ಅಂತೀರ ಟಾಪ್ ಪೂರ ಖುಷಿ ಬೋಯ್ತ ಬೆಲೆ ಲಕ್ಕುಜಿ ചെയ്തുണ്ട് തീരു ജയിക്ക് പാപ്പ തുലി ദാലെಜ್ಜಿ. ఇక నిన్ని ఇక నిన్ని ಮುಂಪನ ಬಾಬಾ ನಿನ್ನಿ ಒಂದು ಬಂಗಾರನ ತಿಮ್ಮೋಳ ಆಪರೇಷನ್ ಪಾಪ ರೋಮದ ಇದು. ಹೌದಾ ಅವಳಿ ಆಪರೇಷನ್. ಐಕ್ ಚಟ್ಟೆ ಗೊತ್ತಾ. ಏರು ಏರುತ್ತೇನೆ ಏರು ರೆಸ್ಟ್ ಮಂಪು ರೆಸ್ಟ್ ಮಂಪು ಉಗ್ಗಲ ಉಂದಿಜಿ ಪಾಪ ತಂಡಿಯ ಅದೇ చెప్పడవు. ರೆಸ್ಟ್ I కొంచెం ರೆಸ್ಟ್ ಟೈಮ್ ಇಲ್ಲ ಗಾಯ್ಸ್. ಅಂಡ್ ಪುಚ್ಚಜಿ ಇದುಂಡು ಐಕ್ ರೆಸ್ಟ್ ಮನ್ಪೋಡು. ಮಸ್ತ್ ಇತ್ತು ರೆಸ್ಟ್ ಟೈಮ್. ಐಕ್ ಸ್ಟಿಚ್ ಪೋಪುಣ ಮುಟ್ಟ ನಾನು ಚೂರು ಜಾಗ್ರತೆ ಮನ್ಪೋಡು. ನಮ್ಮ ಬಾಲೆನೆಂಚ ಕೇರ್ ಮನ್ಪೋಡು ಅಂಚೆನೆ ಪುಚ್ಚೆಲ್ಲ ಮನ್ಪೋಡು ಜೈದರವಿತ್ತೆ ಅಂಚೆನೆ ಬುಕ್ಕ ತುಲೆ ಐತೆ. ರೋಡ್ ಸೈಡ್ ಪೂರ ನಾಯಿದ ಗಿನ್ನಿ ಅವಡು ಪುಚ್ಚದ ಗಿನ್ನಿ ಪೂರ ಬಿಡ್ಪೇರೆ. ಅಂಚ ಬುಡೋಡು ಚೇರ್ಲ ಅಂಚ ಏತು ಮಸ್ತ್ ಜನ ಬಿಡ್ಪೇರೆ ಅಂತೂತೆ ಕಣ್ಣಾರೆ. ಕೆಲವೇರ ಆ ರೋಡ್ ಸೈಡ್ ಪೂರ ಪಾಪ ಅವು ಗಾಡಿ ದಡಿಕೆ ಪೂರ ಪೋದು ಸೈಪುಡು. ಬುಕ್ಕ ಅಲ್ಪ ದಾದುಂಡು ಫುಡ್ ಪೂರ ಅಂಚ ಬುಡ್ಪುಣೆ ಹಿಡ್ದು ಇಂಚ ಕೊನೋದು. ಈ ಎನಿಮಲ್ ಕೇರ್ ತಕ್ಲು ಉಪ್ಪೇರು ಅಕ್ಕಲೆಗ್ ಕೊನೋದು ಕೊರ್ನ ಅಕ್ಲೆ ಏಶೋಕ್ ತುಪ್ಪೇರು ಅಲ್ಪ ಇತ್ತೆ ತೂಯಾರದು ನಿಕಲ ಪುಚ್ಚಿ ಏಶೋಕ್ ತೂಪೇರು ಗೊತ್ತೇನೆ ಅಣ್ಣ ಪಾಪದ. ನಮ್ಮಂತೂ ದಾನಾಗ ಪಂಡ ತಿಪ್ಪಿದೆ ಬೋಡು ಪಂಡ ಇಲ್ಲಡುಪ್ಪುಲ ಕುಪ್ಪೇರು ಅಪ್ಚ ಅಂಡ ಪಂಡ ಗೂಡು ಉಡುಪುನಿ ಅಂಡ ಶೋಕು ತೂಪೇರು ಏತು ಪೊರು ತೂಪೇರು ಪಂಡ ಟ್ರೀಟ್ಮೆಂಟ್ ಅವಡೆ ಫುಡ್ ಅವಳ ಫುಡ್ ಕೊರ್ಪುಣೆ ಐಕ್ ಶೋ ಶೋಕ್ ತುಪ್ಪೇರು. ಅಂಚ ಅಂಚ ರೋಡ್ ಸೈಡ್ ಬೊಕ ಅಲ್ಪ ಮುಲ್ಪ ಬುಡ್ಪುಣೆ ಅಂಚ ಅಕ್ಲೆಗ್ ಒಂಜಿ ಕಾಲ್ ಮಂತ್ ದೇತೊಂದು ಪೋಪೇರು ಜನ ಕಂತು ಕೊರ್ಪೇರು. ಅಲ್ಪ ಕೆಲವರು ತೋಡು ಮೂಡ ಬೆದ್ರ ಅಲ್ಪರ್ದು ಪೂರ ಕಂತದ್ದು ಕೊಡ್ತೀರು. ಅವು ಒಂಜಿ ಕಿನ್ನಿ ತೋಜ್ಪಾಯ್ತ ಅವು ಅಲ್ಪರ್ದು ಬೆದ್ರಾಡ್ದು ಕೊಡ್ತೀನಿ ಐಕ್ ಹುಷಾರಿದ್ದೀನಿ. ಅಂಚೆ ಎಂತುಲೆ ನಿಕಲ್ ಅಂಚೆನೆ ಏರಗಾಲ ಬೊಡ್ಚರ ಕಿನ್ನಿ ಪರ ಕೊರ್ಲಿ. ಬೊಕ ಏರಗಾಲ ಬೋರ್ಡ್ ಇತ್ತು ನಿಂಚಿದ್ದೆ ತೊಲ್ಲೆ ಐಕ್ ಐಕಲೊಂಜಿ ಇಂತದಪ್ಪ ವಾಸಸ್ಥಳ ತಿಕ್ಕಲೆಗ ಹಾಪುಣ ಅಲ್ಪರ್ದು ಇಲ್ಲಡಪ್ಪುಣ ಒಂಥರ ಫ್ರೀಡಮ್ ಆತ ನಮಗಲಂಚೇನೆ ಒಂಜಿ. ಜೈ ಎಂತ ಒಂಜಿ ಕೂಡ್ದಲೆ ಪಂಡ ಒಂಥರ ಇಕ್ಕಟ್ಟದ ಐಕೆ ಏತ್ ಏತ್ ಶೋಕು ತುಲ್ಲ ಐಕ್ ಒಂಜಿ ಫ್ರೀಡಮ್ ಲೆಕ್ಕ ಉಪ್ಪುಜಿ ಪಂಡ ಪಾಯರೆ ಪಿದಯಿ ಇಕ್ಕಡ ಪಾಯರೆ ಪುಂಡು ಆತೆ ಅಂಡ ಶೋಕು ತೂಪೆರ್ ಎಂಕ್ ಅವು ಇಷ್ಟ ಆಂಡ್ ಪೊಚ್ಚಲ್ ಪೂರ ಎಂಚ ಉಲ್ಲ ಅಂಚಾದ್. ಅಂಚ ನಿಕ್ಲೆಗ್ ವಿಡಿಯೋ ಇಷ್ಟ please subscribe, like, share, play. Bye.